ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಎಂಕ್ಲು ಎಂಗೇಜ್ಮೆಂಟ್ ಪೋಂದಿಲ್ಲ ಮಾಮಿನ ಅಕ್ಕನ ಮಗನ ಮಗಕ್ಕೆ ಅಭಿಯನ್ನಾಗ ಇನ್ನು ಎಂಗೇಜ್ಮೆಂಟ್ ಅಂಚೆಂಕ್ಲಿತ್ತೆ ಪಿತಾದ ರೆಡಿ ಆತ ಕಾರ್ಲಾಡಿತ್ತೆ ಎಂಗೇಜ್ಮೆಂಟ್ ಕಾಲ್ ಬರೋಂಡು ಅಂಚ ನನ್ನ ಪೋಪುನು ಇತ್ತೆ 10 ಗಂಟೆ ಅಂಡು ಎತ್ತನ ಕೊಂಚಿ 12 ಗಂಟೆ ಅಂಡ ಅವು ನಮ್ಮ ಇನ್ನು ಎಂಗೇಜ್ಮೆಂಟ್ ಕಾರ್ಡ್ ಪೋಂದಿಲ್ಲ ಯಾನು ಮಾಮಿ ಮಾಮ ಬೊಕ್ಕ ಸುತ್ತಿರು ಬರೋಂದಿಲ್ಲೇ ಕಾರ್ಕಾಲಕ್ಕೆ ಮಗೆ ಎಲ್ಲ ಮಗೆ ಡ್ರೈವರ್ ಮಂತೊಂದುಲ್ಲೆ ಕಾರು ಇದು ನಮಗೆ ವನಸ್ತಿಕ್ಕು ನಂದು ಲೇಟ್ ನಿಂಗೆ ಪಿದ್ದಣ್ಣ ಕಂಚೂರು ಅಮ್ಮ ಸೀಟ್ ಬೆಲ್ಟ್ ಪಾಡ್ದಿದ್ದಾರೆ ಪಾಡ್ಲಿಕ್ಕೆ ಸೀಟ್ ಬೆಲ್ಟ್ ಪಾಡ್ದಾರ ಸರಿ ಆಯ್ತು. ನಿರ್ಜಿನೇರು ಮಾರೆ ಮಲ್ಲ ಗೊಂಬೆ ಎಂಗೇಜ್ಮೆಂಟ್ ರೀಚ್ ಆಯ ಹಾಲ್ಗೆ ಸವಿತಾ ಹಾಲ್ ಇತ್ತೆ ಮತ್ತೆ ಟೆಂಪೋ ಗಾಡಿ ಬರ ತುಂತುದುಂಡು ತುಲೆ ಮಸ್ತ್ ಬಸ್ ಉಂಡು ಗಾಡಿ ಉಂಡು ಅಂತ ಉಲೈ 100 ಜನ ಬರ್ಪೇರು ಆಯ್ತಾ ಇತ್ತೆ ನಮ್ಮ ಹಾಲ್ ಹಾಲು ಇವತ್ತೆಲ್ಲ ಸಂಜೆ ಹಾಲು ಅನುಷ ಅಭಿನೇತ್ರಿ ಅಭಿಜಿತ್ ಹಾಲ್ ಜುಲೈ ಪೋಂದಿಲ್ಲ ಫೈನಲಿ ರೀಚ್ ಆಯ ಹಾಲ್ ದಾದ ಜ್ಯೂಸ್ ಉಂಡು ತುಕ್ಕ ದಾದ ಜ್ಯೂಸ್ ಯಾರು
ದಾದಾ ನೋಡಿ ಬಲ್ಲಿ ಎಷ್ಟು ರೆಡಿ ಮದಿಬಾಯಿ ನಮ್ಮ ಮುಲ್ಪೊಲ್ಲೇರ ದಾದ ಪಂತೆ ಸೋಕ್ ರೆಡಿ ಅಂತ ಇರ್ತದೆ ನನ್ನ ಮಗನ ಎಂಗೇಜ್ಮೆಂಟ್ ಭಾರಿ ಖುಷಿ ಇರ್ತದೆ ಸೋಕ್ ರೆಡಿದ್ದಾರೆ ಮಾತೆಲ್ಲ ಬಲ್ಲೆ ಅಲ್ಪ ಮಾತ್ರ ಸುಮಾರು ಒಣ ಸುಬ್ಬ ಇದ್ದಾಂಡೆ ಕೂಲಿಂದ ನೀರಷ್ಟ ನೆಂದು ಸಲಿ ಬಿರಿಯಾನಿ ಬಿರಿಯಾನಿ ಉಂಡು ಮೂಡೆಂಡು ಕಬಾಬ್ ಉಂಡು ಅದು ಪಲ್ಯ ಪಲ್ಯ ಸುಕ್ಕ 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 ಬುಕ್ಕ ಉಂಡು ವೆಜ್ ದಾಲ್ ವೆಜ್ ದಾನಿ ಗೋಬಿ ಮಸ್ತ್ ಇಷ್ಟಪಡ್ತೀರ ಒಂಚೂರು ಜಾಸ್ತಿ ಇತ್ತೆ ನಮ್ಮ ಎಂಗೇಜ್ಮೆಂಟ್ ಹಿಡ್ದು ಬರ್ತದೆ ನಮ್ಮ ಬಸ್ಸದಿ ಬರೋದಿಲ್ಲ ಒಂದು ಇದು ಫಸ್ಟ್ ಟೈಮ್ ಬರ್ತನ ಇದು ಫಸ್ಟ್ ಟೈಮ್ ಹೆಂಗೆ ಬರೋನಿಪ್ಪುನು ಎಂಚಿಕೊಂಡು ತೂಕ ಸಾರ ಕಂಬ ಬಸ್ತಿ 1000 ಕಂಬದ ಬಸ್ದಿಗೆ ಅತ್ತನ ಮಸ್ತ್ ಕಂಬ ಸಾರದ 1000 ಕಂಬದ ಬಸದಿ
ಪುರಾತನದ ಸ್ವಲ್ಪ ಇತ್ತೆ ಎಲ್ಲಿಜ್ಜಿರು ಪುರಾತನ ಕಾಲದ ಬಲ್ಲಿಗೆ ಆಯ್ತಾ ಪುರಾತನ ಕಾಲದ ಬಸದಿ